ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ತೆಕ್ಕರೆದ ಪಚ್ಚೋಡಿ ಮಲ್ಪೊಡು ತುಲ್ಲೆ ತೂಲೆ ಅವು ಪಜ್ಜೆ ದಾಲ ಇನ್ ಬೈಪಾರೆ ಪೂರ ದಾಲ ಇಜ್ಜಿ ಇತ್ತೆ ತೂಲೆ ಐಕ್ ಬೋಡಪಿನ ಸಾಮಾನು ಅಲ್ಪ ತೂಲೆ ಒಂಜಿ ತೆಕ್ಕರೆ ದೀತೆ ಒಂಜಿ ತೆಕ್ಕರೆ ಉಂಡು. ಅಂಚನೆ ಐಕಿತ್ತೆ ಅಲ್ಪ ಸಾಮಾನ ತೂಲೆ ಒಂಜಿ ನಾಲು ಮುಂಚಿ ಉಂಡು, ನಾಲು ಮುಂಚಿ ಏತಲ ಯಾವುಂಡು ಪಜ್ಜೆ ನೆಂದಲ ಪೊದ್ ಪೊಡು ಮಾತ ದಾಲ ಇಜ್ಜಿ ಐಕಿತ್ತೆ ನಾಲೆ ಸೆಲ್ದಾತು ಬೆಳ್ಳುಳ್ಳಿಲ ಉಂಡುಲೆ ಬೊಕ್ಕ ಅಂಚೆನೆ ಒಂಜಿ ಅರ್ಧ ಚಮಚದಾತು ದಾಸೆಮಿ ಉಂಡು. ಅವು ಪಜ್ಜೆ ನೇಕ್ ಪಜ್ಜೆ ಪಾಡುನೆ ಐಕ್ ಬಾಡದ ಪಜ್ಜೆ ದಾಸೆಮಿಲ. ಅಂಚೆನೆ ಒಂಜಿ ಬಿತ್ತದಾತು ಪುಲಿ ಬೋಡ ಐಕ್ ಬೊಕ್ಕ ಅಂಚೆನೆ ಒಂಜಿ ಮುಕ್ಕಾಲು ಚಮಚದಾತು ಉಪ್ಪು ದೀತೆ ಕಲ್ಲುಪ್ಪು. ಅವು ಇತ್ತೆ ತೆಕ್ಕರೆನು ಕೊಚ್ಚಿನಾಗ ಪಾಡ್ಯಾರ ಮಿಕ್ಸ್ರ ಮಲ್ಪೆರೆ ಅಂದು. ಬೊಕ್ಕ ತೂಲೆ ಒಂಜಿ ಎಲ್ಯ ಗಡಿತಾತು ತಾರಾಯಿ ಉಂಡು. నేను ಇಟ್ಲ ಕಲೆ ಕಡೆವಲಿ ಮಿಕ್ಸಿಡ್ಲ ಕಡೆವಲಿ ಕಲ್ಲಿಡ್ಲ ಕಡೆವಲಿ ಇತ್ತೆ ಮಿಕ್ಸಿ ಜಾರ್ಡ್ ಕಡೆಪೆ ಒಂಜಿ ಗಡಿತಾತ ತಾರಾಯಿಲ ಉಂಡು ಒಟ್ಟಿಗೆ ಐನು ಕಡೆಂಡ ಆಂಡು. ಇತ್ತೆ ಫಸ್ಟಿಗೆ ಈ ತೆಕ್ಕರೆ ಉಂಡತೆ ಐನು ಅಂತೆ ಕೊಚ್ಚಿದು ಉಪ್ಪು ಪಾಡ್ದು ದೀಪೆ. ಇತ್ತೆ ತೆಕ್ಕರೆ ಪೂರ ಕೊಚ್ಚೊಂದುಲ್ಲೆ ಇತ್ತೆ ನೇಕೊಂತೆ ಉಪ್ಪುಲ ಪಾಡ್ದು ಮಿಕ್ಸ್ರ ಮಲ್ಪೊಡು. ಇತ್ತೆ ತೆಕ್ಕರೆ ಪೂರ ಕೊಚ್ಚಿದ ಪೂರ ಆಂಡು ಇಂಚೆನೆ ನಮ್ಮ ಕಚ್ಚಂಬರ ಪೂರ ಕೊಚ್ಚು ಅಂಚೆನೆ ಕೊಚ್ಚಿನ ಆಂಡು. ಇತ್ತೆ ಒಂತೆ ಉಪ್ಪುಲ ಪಾಡ್ದು ಮಿಶ್ರ ಮಲ್ಪೈನು ಮುಕ್ಕಾಲು ಚಮಚದಾತು ಯಾವು ಉಪ್ಪು ಮಸ್ತ್ ಬೊರ್ಚಿ. ಇಂಚೆನೆ ಮಿಶ್ರ ಮಲ್ತದು ಒಂಜಿ 10 ನಿಮಿಷದಾತು ಪೊರ್ತು ಚೂರು ಉಪ್ಪು ಬೈಪಾಡ್ನೇಕ್ ಇತ್ತೆ ಒಂಜಿ ಬಾಯಿ ದೀದ್ ಬಿಡ್ಪೆ. ಇತ್ತೆ ತೂಲೆ ಮಿಕ್ಸಿ ಜಾರ್ ಕಡೆಯರ ಪಂಡದು ಇತ್ತೆ ಮುಂಚಿನ ಜಾರ್ಗೆ ಪಾಡೊಂದಿಲ್ಲ. ಅಂಚೆನೆ ನಾಳೆ ಸಲ ಬೆಳ್ಳುಳ್ಳಿನ ಪಾಡ್ಯ ಪುಳಿಲ ಪಾಡ್ಯ ಇತ್ತೆ ದಾಸೆಮಿಲ ಇತ್ತೆ ಪಾಡ್ಯ ಪಜ್ಜೆ ಪಜ್ಜೆ ಪಾಡ್ನೆ ಪೊತ್ತುದು ಪೂರ ಪಾಡ್ನ ತೆಡ್ಡೆ ಆಪುಜಿ ಪಜ್ಜೆ ಪಾಡ್ನ ಪರಿಮಳ ಆಪುಂಡು. ಇತ್ತೆ ತಾರಾಯಿಲ ಪಾಡ್ಯ ತೂಲೆ ಐಕ್ಕೆ ತಾರ ಯಾವು ಒಂಜೆಲ್ಯ ಗಡಿ ತಾರ ಏತಲ ಯಾವುಂಡು ತಾರ ಪಾಡ್ದು ಅಂತೆ ಚೌಳಿ ನೀರು ಮೈಪು ಒಂಜಿ ಅರ್ಧ ಲೋಟೆದಾತು ಯಾವು ನೀರು. ನೀನು ಕಡೆಪ್ಯಾನು ಮಿಕ್ಸಿಡು ತೂಲೆ ಕಡೆದು ಪೂರ ಆಂಡು ನೈಸ್ ಕಡೆಲೆ ಬೊಕ್ಕ ಅಂಚೆನೆ ದಪ್ಪಳ ಬೋಡು ಮಸ್ತ್ ತೆಲ್ಪು ಮಲ್ಪೆರೆ ಬೊರ್ಚಿ ಪೋಚಿ ಅವು ನಮ್ಮ ಇತ್ತೆ ಪಾಡಂಗ ತೆಕ್ಕರೆ ಪಾಡಂಗ ಪಚ್ಚೊಡಿಗೆ ಒಂಥರ ನೀರು ಹಾಪುಂಡು ಐಕ್ ಬಡ್ದು ಇತ್ತು ದಪ್ಪ ಬೋಡಿ ಇತ್ತೆ ಮಿಕ್ಸ್ರ ಮಲ್ಪೆ ತೂಲೆ ಕಡೆ ಎತ್ತಿನ ಮಸಾಲೆನ ಐಕ್ ಪಾಡು. ಮಿಕ್ಸ್ರ ಮಲ್ತಾರಲ್ಲ ಅಂದ್ರೆ ಮಸ್ತ್ ಪಜ್ಜಿ ದಾಸೆಮಿ ಪಾಡ್ನಿಟ್ಟು ಪರಿಮಳ ಬರ್ಪುಂಡು ಪಜ್ಜಿ ದಾಸೆಮಿ. ಪಚ್ಚೊಡಿ ರೆಡಿ ಆಂಡ್ ತೆಕ್ಕರೆದ ಅಂಚೆನೆ ಒಣಸುಗಳ ಬಾರಿ ಎಡ್ಡೆ ಹಾಕೊಂಡು ಬೆಚ್ಚ ಬೆಚ್ಚ ಒಣಸು ಮಲ್ಪರೆ ನಂಗೆ ತೂಲೆ ಇತ್ತೆ ಅಲ್ಪ ಒಣಸುಲ ಉಂಡು ತೂಲೆ ಅಂಚೆನೆ ಎಡ್ಡೆ ಹಾಕೊಂಡು ತೂಲೆ ಒಣಸು ಮಲ್ಪರೆ ನಂಗೆ. ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ತೆಕ್ಕರೆ ಪಚ್ಚೊಡಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬು ಮನ್ಪುಲೆ.